ಆಡ ಪಲ್ಲೆ ಐಫೋನ್ ಬೊರ್ಚಿ ವಿವೋ ದೆತ್ತೊಲ್ಲ ಅವು ಎಡ್ಡೆ ಉಂಡು ಮೊಬೈಲ್ ಕ್ಲಾರಿಟಿ ಉಂಡು ಅಲ್ಟಿಮೇಟ್ ಇದ್ದಾನೆ. ಇಲ್ಲಿ ಅಕ್ಷಯ್ ಅವರು ಮೇಲೆ ಹತ್ತಿದ್ದಾರೆ. ಎಂತ ಲುಕ್ ಮಾರೆ, ಕಡಕ್ ಲುಕ್ ಕೊಡ್ತಾನೆ ಅವ. ಎಂತ ಲುಕ್ ಅಂದ್ರೆ, ಒಬ್ಬ ನಿನ್ನೆ ತಲೆ ಹಿಡ್ಕೊಂಡು. ಪಲ್ಲೆ. Hello guys. Hello guys, ನಮ್ಮ ಉಂಡ್ಮೆ ಪಟ್ಟ. Hello guys, welcome back to my YouTube channel. ಎರ್ಮೈ ಪೋಯಾ ಎರ್ಮೈ. ನಮ್ಮ ದೂರ ಪೋಂದುಲ್ಲ ನಮ್ಮ. ಎರ್ಮೈ ಪೋಯಾ. ಮಲ್ಲ ಬೋರಿ. ಲೊಕೇಶನ್ ತೂಂದುಲ್ಲೆತ್ತು. ಲೊಕೇಶನ್ ಮೂಲು ತೂವೊಂದುಲ್ಲೇರ್, ಲೊಕೇಶನ್ ಲ ತೂವೊಂದುಲ್ಲೇರ್. ನಮ್ಮ ಬೊಲ್ಪುಡ್ದು ಬಾರಿ ಬಂಗಾಡ್ ಲಕ್ಕದ್ ಪಿದಾಡ್ದು ಬತ್ತೀನಿ. ಕಾಂಡತ್ ಮಧ್ಯಾಹ್ನ. ಮಧ್ಯಾಹ್ನ, ಸಾರಿ, ಮಧ್ಯಾಹ್ನ. It's just ದಾದೆ ವಾಚಿದಲ್ಲ ನೀರು ಪೋತುಂಡು. ಒಂಜಿ ಓಲಲ್ಲ ಬಾರಿ. ಒಂಜಿ ಗಂಟೆ. ಬಾರಿ ಇತ್ತಲ್ಲ ಒಂದು ತಲೆ ಒಂಜಿ ಓಲಲ್ಲ. ಅಂದ್ಯೆ ಕುಡ್ಚೆಲೆ. ಅಂಚ ನೀತು ಪಂಡೆ ಬಾರದವ್ಲು ಉಂತಾಲೆ ಎಂದ್ ಪಂಡ ನೀತು ಮಲ್ಲ ಕುಡಿ ಎಂಕ್ಲೆ ಟಿಪ್ಪು ನೆಟ್ಟೆ ಬೇತೇರ್ಲ ಪರ್ಪುಜೆ. ಅಂದ, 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 ಅಂದ. ಒರಿಯೇ ಮಲ್ಲ ಕುಡಿ ಅಂಚ ಪುರ ವಿಷಯ ಆತಂಡೆ ಬೊಕ. ಸೈಕಲ್ ಬ್ಯಾಲೆನ್ಸ್ ಅವನು. ಸೈಕಲ್ ಬ್ಯಾಲೆನ್ಸ್ ಏನ. ಎಂಕುಲು ಬೈದ ಚಾರ್ಮಾಡಿ ಘಾಟಿಗೆ. ಚಾರ್ಮಾಡಿ ಘಾಟಿಡ್ ಪೋಂದುಲ್ಲ ಪೋಂದುಲ್ಲ. ಮಂಗೆ ಎಂಕುಲು ಬಸ್ it ಪೋಯರೆ ಪಣೊಂದುಲ್ಲೆ ಎಂಬೆ. ನೀತು ನೀತು ಎಂಕ್ಲೆಗ್ ಪಂಡೆ ನಿಕ್ಲು ಬಸ್ ಪೋಲೇರು. ಬಾರಿ ಜಾಲಿ ಉಲ್ಲ ಪಡೋಲಿ, ಜಾಲಿ, ಫುಲ್ ಜಾಲಿ ಇತ್ತೆ. ಮಂಡೆ ನಟ್ಟಿಜಿನ ಎಂಕಲ್ನ. ಇಲ್ಲ ಅಲ್ಲ ಅಕ್ಷಯ್, ಆಯ್ ಒಟ್ರಸಿ ಪೂರ ಬಿಹೇವ್ ಮಂತೊಂದುಲ್ಲೆ. ಅಕ್ಷಯ್, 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 ಕೊರ್ಲೆ ಕೊರ್ಲೆ ಗೇಡ್ ಒಂದು ಕೊರ್ತಲಿ. ಯಾನಿದೆ ಓಟೆಗ್ ಕೇಂಟದ ಮಾತಾಡ್ನೆ. ಬಸ್ ಉಂಡು, ಬಸ್ ಉಂಡು, ಬರ್ತಿ. ಬಸ್ ಮತ್ತೆ ನಿಗಲ್ ತಗೋಲಿ, ನಿಗಲ್ ತೂತಿದ್ಯಾರ ಬಸ್ ತಗೋಲಿ. ಬಸ್ ಓವರ್ಟೇಕ್ ಪಂಡ ಪೂರೆಲ್ಲ ತೋಜವೆ. ಕೂತಲೆ ಬರ್ತೀಯ ಮತ್ತೆ? ಬರ್ತಿ ಬರ್ತಿ ಚಲ ಬರ್ತಿ. ನಾನು ಮರಲು ಪೂರ ಕಟ್ಟು ಮಾರೆ. ಡೀಸೆಂಟ್ ಇಪ್ಲೆ ಸಾವು ಎಂಗ್ಲು ಡೀಸೆಂಟ್ ಇಪ್ಪೊಡ್ದುಲ್ಲ. ಅಂದ್ ಯಾಲ. ಆ ಪೋಯ್ ಅಕ್ಷಯ್, ಪೋಯ್. ನಾಳಿಂತೆ ಗಂಡ ಸಾಟಂ ಮೆಲ್ಲ ಹಾಕ್ಲಿ ಸಾವು ರಕ್ತ ಬುಲು ಒತ್ತು ಬರ್ತದೆ ಸಾವು. ಅರುಳು ತಾಗುಡಿದ್ದೀರ ನನಗೆ. ಜನ ಇಟ್ಟು. ಗುಂಡಿ ಉಂಟು. So here we are at Charmadi Ghat, and it's a very curve, hairpin curve ghat, and this guy is there already drunk and he's coming out from the car. ಫೋರ್ತಿ ಫೋರ್ತಿ. And here we have a F1 driver. I'll show you the F1 driver here. Akshay You can Kumar. See F1 driver over here. Here our Kurchela is also there. Yes, and well done. ಈ ಬರ್ತಿ ಈ ಬರ್ತಿ. And already we reached half of the Charmadi Ghat, that Mange and Pejakai the Mara is here. Oh, where is Pejakai? Where is Oh, ಬಚ್ಚು ಬಚ್ಚು ಬೆಲ್ಲ ಕಿತ್ಕಲ್ಲ ಸಾವು. And Pejakai the Mara, there is no Pejakai because it's not season time, so there is no Pejakai. ಏನು the Mara, we have ಕಾರ್ತಿಕ ಹೇಳುದಿಲ್ಲ ಮತ್ತೆ. You can see How here Pattikere Bobbe is 18 kilometers from here. ಬೊಬ್ಬೆ ಪಾಡ್ ನೀರು. ಹಾ ಪಕ್ಕ ಪಕ್ಕ ಸತ್ಯ ಮನ್ಪೆ. ಬರಂತೆ ಬಚ್ಚಿ ನಾನು ಚೂರು ಉಲಾಯ್ ಬೋದಾರ. ಹಾಯ್, ಹಲೋ, ನಮಸ್ತೆ. ಅಲ್ಲಿ ನಾವು ಫೋಟೋ ತೆಗೆದಿದ್ದೇವೆ. ನಮ್ಮ ನೀತು ಇಲ್ಲಿದ್ದಾರೆ. ಸರ್, ನಮಸ್ತೆ. ಇವರು ಫಿರ ಸುಡ್ದೇನು. ಇಲ್ಲಿ ನಮ್ಮ ನೀತು ಇದ್ದಾರೆ. ಸರ್, ನಮಸ್ತೆ. Glad to meet. Glad to meet you, sir. How are you doing today? Good. Yes, thank you. ಇಟ್ಟು ಮಾತಿರಣ. ಅಕ್ಷಯ್ ಅವರು ಈಗಾಗಲೇ ಫೋಟೋ ತೆಗಿತಾರೆ, ರೆಡಿ ಆಗಿದ್ದಾರೆ. And photographer Kaushik and Ritesh and Ritesh. ದಪ್ಪ ಬಂದ. ಕೈ. ಓಕೆ, ಹಾ, ಈತೆ ಯಾವ ಈತೆ ಯಾರು ನಂಚೆ ಯಾರು ನಂಚೆ ನಂಚೆ. ಇಂಚ ಪುಣ್ಣಾಂಡು ಮೆಲ್ಲಮೆ ಈ ಪಂಜಿಲ ಕೊಲ್ಲ. ಓಕೆ ಅಂಕಲ್, ಒಂದು ಬರ್ಪ. ಓಕೆ ಓಕೆ. ಎಲ್ಲಂಜಿ. ಓಕೆ ಓಕೆ. ಡಿಸೈನ್ ಫುಲ್ ಅಷ್ಟೇ ಇಂಚ ತಿರುಗಿ ಕಾಪು ಸೈಡ್ ಫುಲ್ ಒಂದು ಆ ಸೈಡ್ ಫುಲ್ ಈ ಸೈಡ್. ಯಾ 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 ಯಾ, ಅಂಚ ಕಾರ್ದಿಲ್ಲ ಅಂಚ. ಫೈನಲಿ ಅಕ್ಷಯ್. ಫೈನಲಿ ಇಲ್ಲಿ ಅಕ್ಷಯ್ ಅವರು ಮೇಲೆ ಹತ್ತಿದ್ದಾರೆ. ಅವ್ರನ್ನ ಹತ್ತಲು ನಾವು ಸಹಾಯ ಮಾಡಿದ್ದೇವೆ ಇಲ್ಲಿ. ಕಮಾನ್ ಅಕ್ಷಯ್, ಯಾರ್ ರೆಡಿ? ಹಾ, ಕೌಶಿಕ್ ರೆಡಿ. ಒಂಜಿ ಐಕ್ ಒಂಜಿ ಒಂದು ಲವ್ ಚಿಹ್ನೆದ ಮಿನಿ ಬಂದು ಬಂಜಿಗೆ. ಅಂದು ಮಾರೆ, ಬಂಜಿ ಬಾರಿ ಮಲ್ಲಾಂಡ್. ಬುಕ್ಕ ಮಂಜಿ ಉಲೆ ಇವರ ವೈಫರಾ ಇಂಚ. ಇಂಚ ಇಪ್ಪಡು. ಹಾ, ಕುಲ್ಲಿವರ. ಎಂಚಿನ ಕುಡೆ ಈ ಜನ ಮಿತಾರ್ ಬಾವುನ ಎಕ್ಕೊಂದು ಇನಿ. ಫೈನಲ್ ಅಕ್ಷಯ್ ಕಾರ್ಗ ಸೆಕೆಂಡ್ ಚಾನ್ಸಸ್ ಫಾರ್. ಅವು ಬೊಕ್ಕ ದೆಪ್ಪುಗ. ಮೂಲುಂತಿಗೆ. ಹಾ, ಯಾ ಮೂಲ? ಅತ್ತತ್ತು, ಹಾ, ಅವಳು ಈ ಅವಳು. ಯಾನ್? ಹಾ, ಕುಲ್ಲಲ್ಲಿ ಕುಲ್ಲಲ್ಲಿ. ನೋಡಿ ಇಂಚ. ಅಂಚೆ ಬರ್ಚಿ, ಅಂಚೆ ಎಡ್ಡೆ ದೋಜಿ, ಅಂಚೆ ಎಡ್ಡೆ ದೋಜಿಜಿಯಾ, ಎಡ್ಡೆ ದೋಜಿ. ಬರಿಕು. ಅವು ಓಪನ್ ಉಂಟು, ಒಂಜಿ ಓಪನ್. ಅವು ಬೊಬ್ಬೆ ಬಾಡೊಂದು ಇಪ್ಪುಂಡು ಆಫ್. ಎನ್ನ ಕೊರ್ಲೆ? ಏ ಮಲ್ಲಿ ವರ ಉಂಟು, ವರ ಉಂಟು. ಒಂಜಿ ಒಂದು ಇಂಚು ದೆಪ್ಪುಗ. ಮೆಲ್ಲ ಮೆಲ್ಲ ಇಂತ ಆಗೋದು. ಹಾ, ಅಲ್ಪನೆ ಉಂಟು, ಉಂಟು ಉಂಟು. ರುಂತಿಯ. ಫೋಟೋ ತೆಗಿಯ. ಈ ಫೋಟೋ ತೆಗಿಬೇಡ. ಫೋಟೋ ತೆಗಿತಿರೋ. ಎಟ ಆಯ್ತನಾ? ಒಂಜಿ ತೆಪ್ಪು ಅವು ಇಂಚಿನ. ಅವು ಎಂಚಿ ಸಾವು. ಇಂಚಿ ಸಾವು ಐನು ಮಾತ ಪೋಸ್ಟ್ ಮಾಡಿದ್ರೆ ನಕ್ಕ ಚಪ್ರಿ ಸಾಕ ಪೋಸ್ಟ್. ಪೂಸುಲೆಕ. ಅವಂದು ಇಂಚಿನ. ಕ್ಯಾಮರಾ ಆನ್ ಉಂಟು. ಉಂಟು. ನಾವಿವಾಗ ದೇವರ ಮನೆಯಲ್ಲಿದ್ದೇವೆ. ಇಲ್ಲಿ ನಮ್ಮ ಫೋಟೋಗ್ರಾಫರ್ ಇದ್ದಾರೆ. ಪಾಪ, ಈ ಒಂದು ಒಂದು ಫೋಟೋ ಇಲ್ಲ ಅಂತ ಹೇಳಿ ಕೂಗ್ತಾ ಇದ್ದಾನೆ. ತೂಲ ಮಾರಾಯ. ನಮ್ಮ ನಮ್ಮ ತೂಲ ತೂಲ ಅಂತ ಹೇಳ್ತಾ ಇದ್ದಾನೆ ಇವ. ನಾನು ಒಂದು ಸಲ ಹೇಳಿದ್ರು, ಎರಡು ಸಲ ಹೇಳಿದ್ರು, ಮೂರು ಸಲ ಹೇಳಿದ್ರು, ಕೇಳ್ತಾ ನಾಲ್ಕು ಇಲ್ಲ. ಸಲ ಎಲ್ಲಿದ್ರು ನಾನೇ. ಎಂತ ಹೇಳ್ತೀರಿ? ಇಲ್ಲಿ ನಮ್ಮ ಅಕ್ಷಯ್ ಅವರು ಫೋಟೋ ಫೋಟೋ ತೆಗಿಲಿಕ್ಕೆ ಕಾಯ್ತಾ ಇದ್ದಾರೆ. ಹಯಾಸ್ ಅಲ್ಲಿ ಅವರು ಅಕ್ಷಯ್ ಅವರದ್ದು ಫೋಟೋ ತೆಗಿತಾ ಇದ್ದಾರೆ. ಅವರು ಇಲ್ಲಿದ್ದಾರೆ, ಇಲ್ಲಿ ಗುಡ್ಡೆ ಅಲ್ಲಿದ್ದಾರೆ. ನೋಡಿ, ಈತನನ್ನು ನೋಡಿ, ನೋಡಿ ಬೈಸೆಪ್ಸ್ ನೋಡಿ, ಎಂತ ಕಚಡ ಬೈಸೆಪ್ಸ್. ಇಲ್ಲಿ ನೋಡಿ, ಇಲ್ಲಿ ಒಂದು ನೋಡಿ, ಎಂತ ಸಿಂಹ ನಡಿಗೆ. ಚಪ್ಪಲ್ ನೋಡಿ, ಚಪ್ಪಲ್. ಇದು ಕ್ರಾಕ್ಸ್ ತರದ್ದು ಡೂಪ್ಲಿಕೇಟ್, 250 ರೂಪಾಯಿ. ಕಂಟ್ಲಾಗೆ ಅವನು ನೋಡಿ ಪಲ್ಲೆಯಲ್ಲಿ ಫೋಟೋ. ಅಲ್ಲಿ ನೋಡಿ ಬಲ್ಲೆಯಲ್ಲಿ ಮುಲ್ಲ. ಇಲ್ಲಿ ನೋಡಿ ಪೊಳ. ಏ ಬ್ಯಾವರ್ಸಿ. ಎಂತ ಪೆದಂಬ ಇದ್ರು. ಮಕೆಂಚಿನ. ಕಪ್ಪು ಕಪ್ಪು. ನೇಂಬೇರ್ ನಂಗಿದ ಪಿರೋಡು ಪಾರ್ಚೆನ್ ಉಂಡು. ಪೋರ್ಷೆ ಮಾರ್ರೆ. ಊಯವು ಸ್ಟಟ್ ಗಾಲ್ಟ್ ಇಂಚಿನ ಸ್ಟುಟ್ ಗಾಲ್ಟ. ಹಾ, ಮಿಶ್ಲಿನ್. ಒಂದು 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 ಕೊಕ್ಕಾರ. ಇಲ್ಲಿ ನೀವು ನೋಡಬಹುದು ಯಾವ ತರ ಫೋಟೋ ತೆಗಿತಿದ್ದೇವೆ, ಕಷ್ಟಪಟ್ಟಿದ್ದೇವೆ ಅಂತ. ಕಾರು ಏನಾಗ್ತದೆ? ಒಂದು ಮಾರೆ ಕೋಡೆ. ಹಾ. ಪುಡದನ್ ಮಾರೆ ಗ್ಲಾಸ್ ಯಾನಂಗ್ ಶೋಕು ಪುಡದಿದ್ದಾನೆ ಗೊತ್ತಾರೆ ಅವ ವಾಟರ್ ಪ್ರೂಫ್ ಆತಾವು. ಇವನು ನಿನ್ನೆ ಬಲ್ಲೆಗೆ ಹೋಗಿ ಇವನ ವಾಚನ್ನು ಕ್ರ್ಯಾಕ್ ಮಾಡಿದ್ದಾನೆ. ಯಾವ್ಯಾ? ಯಾವ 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 ಪುಯ್ ಒಳ್ಳೆ ಆಕ್ಷನ್ ಪುಯ್. 15 ಫೋಟೋ ತೆತ್ತೆ. ರೈಟ್ ಲೆಫ್ಟ್ ಹತ್ತು right neck right neck right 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 ಒಲಿ ನಮ್ಮ ಅವಳು ಇರ್ ಲೆಫ್ಟ್ ಯಾ ಪನ್ಪುಣಕ್ಕೆ ಎಲ್ಲಿ ರೈಟ್ ಪೋಯ್. ಮುಲ್ಪ ಬಾತ್ ಉಂತಾವೇರು ಇರ್ ಸೀದಾ ಬೋಲೆ ಆರ್ನ ಬಾಟ್ಲೆ ಬಾಲೆ ಬರ್ಪೈತೆ ರೋಡು ಅಲ್ಲ. ಪೋಯ್ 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 ಸೀದಾ ಪೋಯ್ ಸೀದಾ ಪೋಯ್. ಯಾರು ಟಿಕೆಟ್ ತೆಪ್ಪಡಾರು ಮೂಲಂತಾನೆ. ಹಾಂ. ಸೊ ನಮ್ಮ ಇತ್ತೆ ಬೈದ ದೇವರ ಮನೆ. ದೇವರ ಮನೆಗೆ ಹೋಂತಲ್ಲ. ದೇವರ ಮನೆಗೆ ಆಲ್ಮೋಸ್ಟ್ ಆಲ್ಮೋಸ್ಟ್ ಹತ್ತು ನಮ್ಮ ರೀಚ್ ಆದ ಆತನೆ. ಭತ್ತ. ಭತ್ತ. ಒಂದು ಎಡ್ಡೆ ವ್ಯೂ ತಿಕ್ಕೊಂಡು ನಮಗೆ. ಎಡ್ಡೆ ವ್ಯೂ ಒಂದು ನನ್ನ ತಿಕ್ಕೊಡತ್ತೆ ಪಂಡ ದೇವರ ಮನೆ. ಆಕ್ಚುಲಿ ದಾದ ನಿಕ್ಲೆ ತುಯ್ಯರುಂಡು ಪಂಡ. ಒಂಜಿ ಯಾವ ಮೂಲ್ ತೋಲಿ ನಿಕ್ಕಲು ಬ್ಯಾಕ್ ಸೈಡ್ ಫ್ರಂಟ್ ಸೈಡ್ ಪೂರ್ವ ಸೈಡ್ ಲ ತೂವಲಿ. ಅವನ ಬಯ್ಯದ ಪುರ್ತಿಗೆ ಬರೋಡು. ಬಯ್ಯ ಪುರ್ತಿ ನನ್ನ ಬರೋಡು. ಪಾಕ್ ಪೂರ ಸುರಾಪುಲು. ಫಾಗ್ ಸ್ಟಾರ್ಟ್ ಆಪುಂಡು ನೆಟೆ, ಫಾಗ್ ಸ್ಟಾರ್ಟ್ ಆಪುಂಡು ಟೈಮ್ ನೆಟೆ ಸ್ಟಾರ್ಟ್ ಆಪುಂಡು. ಮಂಗಳೂರು ಫೋಟೋಗ್ರಾಫರ್ ದಾಲ ಪ್ರಯೋಜನ ಇಜ್ಜಿ. ಓ ಒಂಜಿ ಫೋಟೋ ಅಲ್ಲದೇ ಇದೆ. ಗೊತ್ತಾಪುನಿ. ಒಂಜಿ ಫೋಟೋ ಅಲ್ಲದೇ ಇದೆ ಎಡ್ಡೆಜ್ಜಿ ದಾಲ ಎಡ್ಡೆಜ್ಜನ್ನ ಎಡ್ಡೆಜ್ಜನ್ನ ಫೋಟೋದೇ ಇದೆ. ನಮ್ಮ ಅಕ್ಷಯರು ಮೂಲು ಪಡಿಕೆ ಮೈಪೆರ ಹೋಯರು. ಓಕೆ ಓಕೆ. ಪಡಿಕೆ ಐಪೆರತ್ತ ಫೋಟೋ ತೆಪ್ಪೆರ್ನ ಅಂಚ ಆರು ಫೋಟೋ ಎತ್ತನೆ. ಆ್ಯಕ್ಚುಲಿ ಫೋಟೋ ತೆಪ್ಪೆರೆಗೆ ಎಂಗ್ಲೇ ಗೊತ್ತಿಜ್ಜ ನಾನು ಎನ್ನೆ ಪಡಿಕೆ ಮೈಪೆರೆ ಅಂದು ಅಣ್ಣ ಆರು ಫೋಟೋ ತೆಪ್ಪೆರೆ ಪೋತೇರು. ಅಂಚನೆ ನಮ್ಮ ಮುಲ್ಪ ಉಲ್ಲೇರು ನಮ್ಮ ರೀತೇಸರು. ನಮ್ಮ ಕಾರ್ ಲಾವುಂಡು ಮಲ್ಲ ಕಾರ್. ಅವು ತೋಜ್ಜಿ. ಪೂತನ ಕಾರ್. ಬಾರಿ ಪುದರ್ ಪೋತನ. ಚೂನ ಹಾಕಿ ಒಳ್ಳೆ ಅಜ್ಜಿ. ಸೊ ನಮ್ಮ ಇತ್ತೆ ಬಂಜಿಗೆ ಮಾಡೋಲ್ಲ. ಬಂಜಿಗೆ ಪಾಡ್ರಿಯಾ? ದಾದಾ. ಒಬ್ಬ ಜನಕ್ಲೇನು ಬರ್ತುವಲ್ಲಿ. ಅಲ್ಲ ಕಬ್ಬು ಕಬ್ಬು ಇದನ್ಗೆ. ಕಪ್ಪು ಕಪ್ಪ ಇದ್ದನಿಗೆ ಯಾರನ್ನ. ಅಕ್ಷಯ ಅಣ್ಣನ. ಯಾರನ್ನ ಕಪ್ಪ ಇದ್ದನಿಗೆ. ಬಾರಿ ತೋರಾತ ಮಾರ್ರೆ. ಹೇಗೆ ಜಿಂಬಲ್ ಎಲ್ಲೆಡ್ದು ಜಿಮ್ ಜಾವ್ ಬ್ಯಾಂಚೋ. ಎಲ್ಲೆಡ್ದು. ಜಿಮ್ ಜಾ ಇಂಚ ಅಕ್ಷಯ್ ಉಲ್ಲೇರು ಮೂಲು ಎಂಕ್ಲೇನ ಒಯ್ನಿ ಒಂದು ಓನರ್ ಕಾರ್ದ ಓನರ್ ಬೊಕ ನಮ್ಮ ಡೋನರ್ ಅವಲುಲ್ಲೆ ಡೋನರ್. ಏರಿಯಾ. ಮೆನೀತು. ಆಡನ್ನ ಪಂಡ ಮಿಸ್ಟರ್. ಕ್ಯಾಲ್ವಿನ್ ಕ್ಲೈನ್ ಚಡ್ಡಿ ಮಾತ್ರ ಏನು ನಮ್ಮ ಭಯಂಕರ. ಒಟ್ಟಿಗೆ ತೆಪ್ಪುಗೆ ಇತ್ತೆ ಸಣ್ಣ ಎಡ್ಡೆ ಉಂಡ್ಯಾ ಇತ್ತೆ ಆತ ಆಶಾ ದಿದ್ದಿ ಸಣ್ಣ. ನನ್ನ ಹಾರ್ಟ್ ಆಪುಜಿ, ನನ್ನ ಡಲ್ ಆಪುಜಿ. ಡಲ್ ಆಪುನಿ ಅವೇ. ಅವ ಅಡೇತ್ರ ನಮ್ಮ ಡಲ್ಲ ಆಪುನು. ಅರೆ ನಿಜ ಅರೆ ಬ್ರೋ. ಪಡ್ದಿ ಹೋಟೆಲ್. ಪಾಪ ಮಾರ್ರೆ, ಅವ ಅಡೆ ಪೋತೊಂಡು ನಿಜ. You bloody. I am Nitin from Mangalore. I am Ritesh from Bantwal. Max West. ಅಂತಲೆ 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 ಅಂತಲೆ. ಇನ್ನ ಬಂಜಿ ಒಯ್ದುದಿಲ್ಲ ಫಸ್ಟ್ ಹಾಯ್ ನಂಜಿ ದೆಪ್ಪಲೆ ಮಾರೆ ಪಾಪ. ನಾವು ಇಂದ ಮುಲ್ಪಣೆ 5 ಎಕ್ಸ್ ತೆಪ್ಪೆ ಮಾರ ವರಪೋ ಇಂಚ ಮೊಬೈಲ್ ಮಿತ್ತತ್ತು ಸಾವು ನಿಕುಲು ನಾರ್ಮಲ್ ಆಂಗಲ್ ದೆಪ್ಪು. ಒಂದು ಕರೆಕ್ಟ್ ಅವು. ವಿಷಯ ಅಂದು. ವಿಷಯ ಅಂತ. ನಮ್ಮ ರಿತೇಶ್ ಅವರು ತೆಗಿತಿದ್ದಾರೆ ಕಮ್ಮಿದ್ದು ಫೋಟೋ. ಅವರ್ದು. ಎಂತ ಲುಕ್ ಮಾರೆ, ಕಡಕ್ ಲುಕ್ ಕೊಡ್ತಾನೆ ಅವ. ಎಂತ ಲುಕ್ ಅಂದ್ರೆ ಕೌಶಿಕ್ ಟಾಪ್ ಆಗಿದೆ ಆಯ್ತಾ ನಿಂದು. ಬೆಂಕಿ ಬೆಂಕಿ ಲುಕ್ಕು, ಬೆಂಕಿ ಲುಕ್ಕು. ಮತ್ತೆ ಇರ್ತಾನೆ ಒಬ್ಬ ಬೋಲಿ ಮಗ, ಎಂತ ಕ್ಯಾಮರಾ ಇಟ್ಕೊಂಡು. ಚೌನಿ ಇದಿತ್ತಿ ಎಡ್ಡ ಬೈತಂದೆ. ಬೈ ಬೈ, let's go. ನಿನ್ನೆ ఏంది ఏంది గురు? ಮತ್ತೆ ಅವರ ಕ್ಲಾಸ್ ತಗೋ. ಮೆಲ್ಲ ಮೆಲ್ಲ ಈ ಜುವಾಗದಲ್ಲ ಪೆಟ್ಟು. ನಿನ್ನ ಕೊರಿಯಾ ಏ ನಿನ್ನದಕ್ಕೆ ಅವರ. ദാ. I love you. I love you. ಅಬ್ಬಾ, ನಿನ್ನೆ ತಲೆ ಹಿಡ್ಕೊಂಡು ಏ ಪವರ್ ಉಂಡದ. ಭೂಲೋಕ ಇಲ್ಲ ಕಾಪುದಕ್ಕೆ ಆಯ್ ಆ ಪವರ್ ಡೇತೆ ಆಯ್ನ ಜೀವನ. ಆ ಪವರ್ ಇಜ್ಜಿನೆ ದಾಲೆಜ್ಜಿ ಒರಿರೆ ಕೊಂಚ ಪವರ್ ಗೊತ್ತಾದ ಹೇಗೆ ಅವೇ ಪವರ್. ಆಡ ಪಲ್ಲೆ ಐಫೋನ್ ಬೊರ್ಚಿ ವಿವೋ ತೆತ್ತೊಲ್ಲ ಅವು ಎಡ್ಡೆ ಉಂಟು ಮೊಬೈಲ್ ಕ್ಲಾರಿಟಿ ಉಂಟು. ಟ್ರುಕ್ ಟ್ರುಕ್ ಆಜ್ ಸೆಕೆಂಡ್ ವಿಡಿಯೋ. ಪಚ್ಚದತ್ತನ್ ಗೈಸ್, ఒకలా ಫೋಟೋ ದೆತ್ತು ದೆತ್ತುಂಡತ ನತಿಗಳಿಗೆ ಬೈತಾನೆ ನನ್ನ ಫೇವರ್ಸ್. ಒಂಜಿ ಫೋಟೋ ಇನ್ನೊಂಜಿ ಸರಿಟೆ ಒಂಜಿ ದೆಪ್ಪುಜಿ ಆದ ಮಸ್ತ್ ನಂಗೆ ಗೊತ್ತಾಂದಿಜಿ. ಇನ್ನು ಬೆಲ್ಲ ಹತ್ತಿ ಬೆಲ್ಲ ಸರಿ ಕಟ್ಟಿ ದೆಪ್ಪುಜಿ. ಕೊಡ್ತಾವನೆ ಗುರು ಲುಕ್ಕು ಗುರು, ಬೆಂಕಿ. ಜಲಗರ್ ಕೈಯಲ್ಲಿ ಟೇಸ್ಟ್. ഞാൻ പാടുവേ. ಏ ಬನ್ನಿಯಾ ಏ, finally we are at ದೇವರ ಮನೆ ಟಾಪ್. ಅವೇ ಕಡಿತ ನಮ್ಮ ಕೊಂಚ ಟಾಪ್ ಅದ. ಬಿರೋಂಜಿ. ಆವಾಗಲೇ ಆಗಿದೆ ಗುರು. ನೀತು ನನ್ನ ಕಡಿತ ಕೊಟ್ಟಿಗೆ ನೀರು ದೋಸೆ. ಎಂತ ನಾನೇ ಇಲ್ಲ, ನಾವು ಆಯ್ನ ಇಲ್ಲ. ಆವಾಗ ಬೋಲಿ ಮಗ ಎಲ್ಲಿದ್ದು ಬರುವಾಗ ಬರುವಾಗ ಎನ್ನ ಲೆಕ್ಕ ಹಿಡಿದು ಬಂತಿದ್ದಾರೆ 500 ರೂಪಾಯಿ ಮಲ್ಲ ವಿಷಯ. ತುಂಬಾ ಬಡವ ಅಂದ್ರೆ ತುಂಬಾ ಬಡವ. ಬಡವ ಕ್ಯಾಲ್ವಿನ್ ಕ್ಯಾಲ್ವಿನ್ ಕ್ಲೈನ್ ಚಡ್ಡಿ ಹಾಕುದಿಲ್ಲ, ಕ್ಯಾಲ್ವಿನ್ ಕ್ಲೈನ್ ಚಡ್ಡಿ ಮಾಡೋದು, ಕ್ಯಾಲ್ವಿನ್ ಕ್ಲೈನ್. ನಂದು ತುಂಬಾ ಬ್ರ್ಯಾಂಡ್ ಇದೆ ಚಡ್ಡಿ ಎಲ್ಲ. ಫೋಬಾಸ್. ನೀನೆಂತ ಕ್ಯಾಮರಾ ಹಾಕಿದ್ದೀಯ? ರೆಕಾರ್ಡಿಂಗ್ ಆಗ್ತಿದೆ. ರೆಕಾರ್ಡ್ ಮಾಡ್ಲಿ ಅವ ಬೋಲಿ. ಕ್ಯಾಲ್ವಿನ್ ಕ್ಲೈನ್. ಮಾಡ್ತಾನೆ ಗುರು ಅಂದ್ರೆ ಇವ ಅಲ್ಟಿಮೇಟ್ ಇದ್ದಾನೆ ಇವ. ಅಕ್ಷಯ್ ಇದ್ದಾನೆಲ್ಲ ಇವ, ತುಂಬಾ ಇವ ಇದ್ದಾನೆಲ್ಲ ಅಕ್ಷಯ್ ಇವ, ತುಂಬಾ ಒಳ್ಳೆಯ ಜನ ಮಾತ್ರ. ಹಾ, ಇವ ಮಾಡಿದ್ದು ಕಾರ್ಬಾರ್ ಒಂದೆರಡಲ್ಲ. ಮತ್ತೆ ಇವಸ ಮಾಡಿದ್ದು ಕಾರ್ಬಾರ್ ಒಂದೆರಡಲ್ಲ. ಇವ ಕ್ಯಾಬ್ ಬುಕ್ಕರ್. ಅಫಿಷಿಯಲ್ ಕ್ಯಾಬ್ ಬುಕಿಂಗ್. ಇವ ದೊಡ್ಡ ಸೈಕಲ್. ನೀನು ಆಯ್ತಾ? ಮತ್ತೆ ಇವ ನಿಮಗೆ ನಿಮಗೆ ಯಾರಾದರೂ ಹುಡುಗಿ ಸಿಕ್ಕಿದ್ರೆ ಫಸ್ಟ್ ಇವನ ಫಾಲೋಯಿಂಗ್ ಇದೆಯೇ ಇಲ್ವಾ ಅಂತ ನೋಡಿ. ಇದ್ರೆ ಬಿಟ್ಬಿಡಿ, ಆಸೆನೆ ಮುಗೀತು. ಕಮ್ಮಿ.